85% ಪ್ಲ್ಯಾನ್ ಪ್ರಕಾರನೇ ಆಗ್ತದೆ. ಬಟ್ ದ 15% ಅಂತ ಕೆಲವು ಬಜೆಟ್ ವೈಸ್ ಚೂರು ಪ್ಲ್ಯಾನ್ ಇತ್ತಂದ್ರೆ ವಾಯ್ಸಿ. ಬಟ್ ಓಕೆ, ಐ ಆಮ್ ಸ್ಯಾಟಿಸ್ಫೈಡ್. ಈ ಮ್ಯಾರೇಜ್ದ ಇಂಚ ಪ್ಲ್ಯಾನಿಂಗ್ ಮಾಡ್ತಿತ್ತೇವೆ ಅಂಚನೆ ಆಗ್ತದೆ. ಸೊ ಸ್ಟಾರ್ಟ್ ಒಂಜಿ 1 ಮಂತ್ ಬಿಫೋರ್ ಅದನ್ನು ಹಾಗೆ ಹಾಕ್ಬಿಟ್ಟು ಅಣ್ಣೆ ಬತ್ತೆ ಫಾರಿನ್ ಅಂತ ಇಟ್ಲೆ ಗೊತ್ತಿಪ್ಪು. ಸೊ ಅಣ್ಣೆ ಬತ್ತೆ ಅದಂಡು ಚೂರು ಪ್ರಿಪರೇಷನ್ ಜಾಸ್ತಿ ರೆಡಿ ಆಂಡು ಇಲ್ಲದ ಅದೊಂದು ಪೂರ ಗೋಲ್ಡ್ ಪರ್ಚೇಸ್ ಒಂದು ಇತ್ತಂಡು ಇಲ್ಲದಂತ ಬೇಲೆ ಪೂರ ಆತು ಒಂದು ಇಜ್ಜಾಂಡು ಪಂಡ ಒಂಥರ ಕೈ ಕಟ್ಟೊಂದಿತ್ತಂಡು. ಸೊ ಅನ್ನೆ ಬತ್ತಕ ಪೂರ ಮಲ್ತ ಪೈಂಟ್ ಬೊಕ್ಕ ಕೆಲವೊಂಜಿ ಈ ಅಲ್ಪ ವಾಲ್ ತೂವೊಂದಿಪ್ಪನಿಕ್ಲು. ಸೊ ಅವು ಸ್ಟಿಕ್ಕರ್ ಆ್ಯಕ್ಚುಲಿ ಫುಲ್ ಅಂಟದು ಬೊಕ್ಕ ಪೇಂಟ್ ಅದಕ್ಕೆ ಅವು ಚೇಂಜ್ ಮಾಡ್ತಾ ಅವು ಇಷ್ಟ ಆಯ್ತು ಪೇಂಟ್. ಸೊ ಅಂಚ ವಾಲ್ ಮಾತ ಚೇಂಜ್ ಮಾಡ್ತಾ ಇದಕ್ಕ ಕೆಲವ ಟಿ ವಿದಲ್ಪ ಒಂದು ಸಬ್ ವೂಫರ್ ಮತ್ತು ಸೌಂಡ್ಸ್ದ ಐನ್ ಪಾಡ್ ಅದು ಬೊಕ್ಕ ಕೆಲವಾಂಡು ಲೈಟ್ ಒಂದು ಪೂರ ಫಿಕ್ಸ್ ಬೊಕ್ಕ ಫುಲ್ ಪಿದಾಯ್ಡ್ ಜಾಲು ಮತ್ತು ಒಂಚೂರು ಮಲ್ತ ಅಗಲ ಮಲ್ತ ಚೂ ಬೇಲೆ ಪುರಾಂಡು ಅವು ಪುರಾಂಡು ಮದುವೆ ಬಂದರೆ ಕಂಚನೈತೆ ಮಸ್ತ್ ಬೇಲೆ ಮತಿಪ್ಪುಂಡು ಜಾಲ ಸುತ್ತ. ಸೊ ಅಂಚ ಮಾತಾಂಡು ಅವು ಮಾತ ಫಸ್ಟ್ ಟೈಮ್ ಪೂರ ಮುಗಿತೊಂದು. ನೆಕ್ಸ್ಟ್ ಹಾಗೆ ಹಾಕ್ಬಿಟ್ಟು ನಮ್ಮ ಈ ಅಣ್ಣೆ ಬರ್ಪೇಟ್ ದುಂಬೆ ಎಂಕುಲು ಡ್ರೆಸ್ ಶಾಪಿಂಗ್ ಮತ್ತು ಆದಿತ್ತಿನಿಲ್ಲ ಜಯಲಕ್ಷ್ಮಿ ಉಡುಪಿ ಜಯಲಕ್ಷ್ಮಿ ಡ್ರೆಸ್ ಶಾಪ್ ಮಾಡ್ತೀನ ಆಯಿತು ವೀಡಿಯೋ ಉಂಡು ಪಾಡ್ವೆ. ಅವು ಮೋಸ್ಟ್ಲಿ ಇತ್ತು ಪಾಡ್ದುಲಿಪ್ಪೆ ಇಜ್ಜಿಂದ ಇತ್ತು ಪಾಡ್ವೆ. ನೆಕ್ಸ್ಟ್ ನಾನು ಅವಲಂಚನೆ ಅವಲೊಂಜಿ ಓಕೆ ಎಂಗ್ಲಗ್ದಲ್ಲ ಆತಂದು ಅದು ಮಸ್ತ್ ಒಂಜಿ ಪಂಡ ಫ್ಯಾಮಿಲಿ ಮಾತೆರೆಗ್ಲ ದೆಪ್ಪರ್ ಇತ್ತುಂಡು. ಅವಳು ಕಮ್ಮಿಡೆ ಎಂಗ್ಲೆಗ್ ಆಂಡು ಅದಲ್ಲ ಆತದಲ್ಲ ಮಲ್ಲ ಬಜೆಟ್ ಆಯ್ಜಿ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಬನ್ನಂಜೆ ಉಡುಪಿಡ್ ದೆತ್ತಿನ. ನಮ್ಮ ಒಂಜೊಂಜಿ ಏನಿತ್ತ ನಿಕ್ಲೆ ಕೆಲವೊಂಜಿ ಏರೆಗ್ ಪೂರ ಕೊಡ್ತಿನ ಇವೆಂಟ್ ಪೂರ ಮನ್ಪೆ ಎನ್ನ ಆ್ಯಕ್ಚುಲಿ ಎನ್ನೊಂದು ಡಿಬ್ಬನ ಸೀರೆ ಅಂದು ನೆನ್ನೆ ದೆತ್ತಿತ್ತು ನಾನು ನಿಕ್ಲೆ ತೋಜುಂಡು ಇಜ್ಜ ಗೊತ್ತಿಜ್ಜಾನು ಪಿಕ್ಚರ್ ಪಾಡ್ವೆ ಒಂದು ಏನೋ ಡಿಬ್ಬನ ಸೀರೆ. ಬಟ್ ಅನ್ಫಾರ್ಚುನೇಟ್ಲಿ ಅವು ಡಿಬ್ಬನ್ಗೆ ಹೆಂಗೆ ಪಾಡ್ರೆ ಆತಿಜ್ಜಿ ದಾಯ್ ಬಂಡ ಹೆಂಗೆ ಕಟೀಲ್ಡ್ ಎನ್ನ ಮದಿಮೆ ಎತ್ತಿನ ಅವು ಎನ್ಮಾರೆಕ್ ದಾರ ಎತ್ತಿನ ಮಾರ್ನಿಂಗ್ ಬೇಗ ಅಂಚ ಎಂಕ್ ಮುಲ್ತು 5 ಗಂಟೆ 5:30 ಅಂಚ ಪಿದಾಡ್ರೆ ಎತ್ತಂಡು ಅವ್ಳು ಬೊಕ್ಕ ಚೇಂಜ್ ಮಲ್ಪರೆ ಬಂಗ ಆಪುಣೊಂದು ಯಾನು ದಾರೆ ಸೀರೆಡೆ ಫಸ್ಟ್ ಟು ಲಾಸ್ಟ್ ಏಪ ಪುಲ್ಯ ಕಾಂಡ ಪಿದಾರ್ದವು ಬೊಕ್ಕ ಪನ್ಪೆ ಸ್ಟೋರಿ. ಪುಲ್ಯ ಕಾಂಡ ಪಿದಾರ್ದು ನೆಡ್ದು ಬಯ್ಯಗ್ ಒಂಜಿ 7 o'clock ಮುಟ್ಟ ಯಾ ನೈಟಿ ಚೇಂಜ್ ಇಜ್ಜಿ ತಾಲಿಜ್ಜಿ. ಸೊ ಅಂಚ ಅಂದೆತ್ತ ಈ ಒಂಜಿ ಸಾರಿದ ಬ್ಲೌಸ್ಲ ದಾರ ಸೀರೆದ ಬ್ಲೌಸ್ಲ ಮೂಲೆ ಪೊಲ್ಲದ ನಿಯರೆನ್ನ ಆರ್ನ ಯಾನು ಕಾಂಟ್ಯಾಕ್ಟ್ ಪಾಡ್ವೆ ನಿಕ್ಲೆಗ್ ಆ ಡಿಸೈನ್ ಬೋರ್ಡಂಡಲ್ಲಾರು ಬೊಲ್ವೇರು. ಸೊ ಶೋಕ್ ಆತನು ಬೊಕ ಎಂಬ್ರಾಯ್ಡ್ರಿಂಗ್ಲ ಅವು ಆರೆ ಕೊರ್ದು ಮಲ್ಪವನ. ಸೊ ಅಂಚ ಉಂದೆಕ್ ಎನ್ನ ಏತಪ್ಪ ಡಿಸೈನ್ಗ್ 3000 ಅಂಚ ಬುಡ್ದು ನಾತೆ ಬೊಕ್ಕ ಸ್ಟಿಚ್ಚಿಂಗ್ದ ಹೆಂಗೆ ಏತಂದು ಕರೆಕ್ಟ್ ನೆನಪಿಜ್ಜಿ ಮುಲ್ಪನಿ ಪಾಡ್ವೆ ಡೀಟೇಲ್ಸ್ ಕೇಂದತ್ತು ಕರೆಕ್ಟ್ ಡೀಟೇಲ್ಸ್ ತೂದು ಪಾಡ್ವೆ ನೆನಪಿಜ್ಜಿಂಕ್ ಬೊಕ್ಕದಾದ ಪಂಡ ದಾರೆ ಸೀರೆದ ಲಾತು ದಾರೆ ಸೀರೆದ ಬ್ಲೌಸ್ ಬತ್ತದು 6000 ಅಂಚ ಆತನು 5.5 6 ಆಯ್ತು ಆತಂಡು. ಅದಕ್ಕೆ ಪೊಲ್ಲಿನ ಅವಳ ಏತಂದು ಯಾ ಪಾಡ್ವೆ ನೆಟ್ಟು ಆನ್ಲೈನ್ ತೂದು ಪಿಂಟ್ರೆಸ್ಟೆಡ್ ಫಸ್ಟ್ ತೂದು ಇಂಚಿಂಚ ಬೋರ್ಡ್ ಒಂದು ಡಿಸೈನರೇ ಕೊಡ್ತು ಬೊಕ್ಕ ಸೇಮ್ ಅಂಚ ಆ್ಯಸ್ ಇಟ್ ಈಸ್ ಮಲ್ತಿದ್ರು. ಸಾರಿ ಮಾತ್ರ ಮಸ್ತ್ ಲಾಯ್ಕೊಂಡು ಸಾರಿ ದೇತಿನ ಒಂದು PSR ಸಿಲ್ಕ್ಸ್ ಮ್ಯಾಂಗ್ಳೂರುಡು ಒಂದೊಂದೇ ಸಾರಿ ಅವಳು ದೇತಿನ ಬೊಕ್ಕ ಬಾಕಿದ ಅವಳ ಮಾತು ದೇತಿನ ಜಯಲಕ್ಷ್ಮಿಡೆ. ನೆಕ್ಸ್ಟ್ ಏನ ಮೆಹಂದಿದ ಮೆಹಂದಿ ಔಟ್ಫಿಟ್ ಬರ್ತದ್ದು ನೂತನ್ ಕ್ಲೋಸ್ ಸ್ಟೋರು ಮಡಂತ್ಯಾರ್ ಇಕ್ಲೆ ಮಾತೆರ ಗೊತ್ತಿಪ್ಪು ನೂತನ. ಸೊ ಅವಳು ದೇತೊಂದ ಡ್ರೆಸ್ ಅವು ದಾನೆ ನೂತಂಡು ದೇತೊಂದ ಪಂಡ ಯಾನ ಇಟ್ಟು ದುಂಬೆ ದೇತೊಂದಿತ್ತು ಎಂಕ್ ದಾದ ಪಂಡ ಈ ಗ್ರ್ಯಾಂಡ್ ಡ್ರೆಸ್ಸಿನ ಪೂರ ನೆತ್ತೊಟ್ಟಿಗೆ ದೆಪ್ಪರ್ ಇಷ್ಟ ದಾಯ್ ಪಂಡ ಈ ಕಾಸ್ಟ್ ಗಮ್ಮತ್ ಆಪುಣೊಂದು ಯಾನ ಒಂದು ಸಮಯ ದುಂಬೆ ಈ ಕೆಲವೊಂಜಿ ಟೈಮ್ ತೂನಾಗ ದೆತ್ತಿತ್ತೆ ಕಾಸಿಪ್ಪುನ ಮತ್ತು ದೆತ್ತದು ಆಲ್ರೆಡಿ ದುಂಬೆ ದೆತ್ತದು ಒಂದೆ ದುಂಬೆ ಪಂಡ ಒಂಜಿ 1 month ಗ್ಯಾಪ್ಡ್ ದೆತ್ತದು ಒಂದೆ ಅವಳು ಎಂಕ್ ಅವು ಏತು 3000 ದಾನ ಡ್ರೆಸ್ ಎಂಕ್ 2000 ಬಿಲೋಡು ತಿಕ್ಕುದುಂಡು ಏನೇನು ಆಫರ್ ಇತ್ತುಂಡು ತಿಕ್ಕುದುಂಡು. ಸೊ ಅದು ಬೊಕ್ಕ ಐಕ್ ಅವು ಐತ ವೇಲ್ ಆ್ಯಕ್ಚುಲಿ ಯೆಲ್ಲೋ ಕಲರ್ ಒಂದು ಸ್ಲೀವ್ ಇತ್ತು ಲೈಟ್ ಐಡ್ದು ಬೊಕ್ಕ ಐಕ್ ವೇಲ್ ಅವು ಯಾನು ಬೇತೆ ಪೀಸ್ ದೇತೊನ್ನ ಅವಳ ನೂತಂಡತ್ತು ಸಾರಿ
ಆ ಪೀಸ್ ಉಂಡತೆ ಈ ಒಂಜಿ ಫ್ಯಾಬ್ರಿಕ್ ದಾದುಂಡು ಅವೇನೇ ಅಂದಿದ್ದೊಂದ ಅಮೂಲು ಆ್ಯನ್ ಸಿಲ್ಕ್ ಬೆಳ್ತಂಗಡಿ ಆ್ಯನ್ ಸಿಲ್ಕ್ಡ್ ಆ ಫ್ಯಾಬ್ರಿಕ್ ದೇತೊಂದಿನ ಐಕ್ ಆ ಕಲರ್ ಹಿಂಗೆ ತಿಕ್ಕಿನ ಇಜ್ಜಿ ಸೊ ಒಂಚೂರು ಡಾರ್ಕ್ ಅವು ಕಲರ್ ಬಟ್ ಅವು ಮ್ಯಾಚ್ ಆಂಡೆಡ್ಡೆ ಶೈನಿಂಗ್ ತೋಜಿಂಡು ಸೊ ಅయింದೆ ತೊಂದು ಐಟ್ ಅವು ಪ್ಲೇನ್ ಇತ್ತಂಡು ಐಕ್ ಒಂಜಿ ಬಾರ್ಡ್ರ್ ಲೇಸ್ ಮೈಯೆ ತಗೊಂಡು ಆತು ಉದ್ದದ ಲೇಸ್ ದೇತೊಂದು ಐನು ಟೈಲರ್ ಗಾರಿಗೆ ಕೊಡ್ದು ಸ್ಟಿಚ್ ಮಲ್ಪದ್ ನಾನು ಸ್ಲೀವ್ಗ್ಲಾತೆ ಸೇಮ್ ಅವೇ ಪೀಸನ್ ಪಾಡ್ದು ಸ್ಟಿಚ್ ಮಲ್ಪದ್ನ ಸೊ ರೆಡಿಮೇಡ್ ಡ್ರೆಸ್ ಆ್ಯಕ್ಚುಲಿ ಸ್ಕರ್ಟ್ಲ ಇತ್ತಂಡು ಸ್ಟಿಚ್ಡ್ ಬ್ಲೌಸ್ಲ ಸ್ಟಿಚ್ಡ್ ಇತ್ತಂಡು ಬಟ್ ಬ್ಯಾಕ್ಡ್ ಫುಲ್ ಇತ್ತಂಡು ಗೊತ್ತಾಂಡು ಒಂಥರ ಚೂರು ಓಲ್ಡ್ ಸ್ಟೈಲ್ಗೆ ಇತ್ತಂಡು ಐನು ಎಂಕ್ ನ್ಯೂ ಸ್ಟೈಲ್ಡ್ ಐನೇ ಕೊನಪಾವಡ್ ಇತ್ತಂಡು ಸೊ ಅಂಚಾದ ಏನು ಮಂತೆ ಬ್ಯಾಕ್ಡ್ ಅಂಚ ಕಟ್ ಮಂತೆ ರೌಂಡ್ ಶೇಪ್ ಕಟ್ ಮಂತದ್ದು ಹುಕ್ಸ್ ತಿಪ್ಲೆಕ ಮಲ್ತೆ ಸೊ ಅವು ಯಾನೆ ಮಲ್ತಿನ ಐಡ್ದಕ್ಕೆ ಐಟ್ ಒಂಚೂರು ಬೇಲಿತ್ತನು ಹೆಂಗೆ ಬೊಕ ಪುರ್ಸತೆ ಅಂಚ ಅರಿಗೆ ಕೊಡ್ದು ಬಿಡ್ತು ಟೈಲರ್ ಗಾರೆ ಫುಲ್ ಬೊಕ ಫಿನಿಶಿಂಗ್ ಹೆಂಗೆ ಮಂತ್ ಕೊರಿಯರ್ ಮಾತಲ್ಲ ಆಯ್ತಾ ಶಾಲ್ದ ಅವಡು ಸ್ಲೀವ್ ಅವಡು ಬ್ಯಾಕ್ ಅವಡು ಸೊ ಅಂಚ ಅವು ಈತ್ ಮೆಹಂದಿ ಔಟ್ಫಿಟ್ ಈತ್ ಸೊ ಒಂಜಿ ಮೆಹಂದಿ ಔಟ್ಫಿಟ್ ಅವೇ ಅವಕ್ಕೊಂಜಿ 2000 ಬಿಲೋಡು ಅಂಡ ಹೆಂಗೆ ಅರೌಂಡ್ ಮಾತ ಸೇರ್ದು ಮೆಹಂದಿ ಫುಲ್ ಔಟ್ಫಿಟ್ ಹೆಂಗೆ ಆ ಶಾಲ್ ಸ್ಟಿಚ್ಚಿಂಗ್ ಮಾತ ಸೇರಿದು ಒಂಜಿ 2000 ಮುಟ್ಟ ಬೂರ್ದು ನಾತ್ ಹೆಂಗೆ ಅದು ಜಾಸ್ತಿ ಬೋದಿದ್ದು 2000 ಮುಟ್ಟ ಬೂರ್ದು. ನೆಕ್ಸ್ಟ್ ಮೆಹಂದಿದ ಮೇಕಪ್ ಆರ್ನಲ ಮುಲ್ಪ ಪಾಡ್ವೆ ಡಿಸ್ಕ್ರಿಪ್ಷನ್ ಬರ್ಚಿ ಮೂಲೆ ಪಾಡ್ವೆ ಮೇಕ್ ಓವರ್ ಬೈ ಸಾನು ಆರ್ ಮಂತಿನ ಕುಡ್ಲಗಾರು ಆರ್ನಿಂಗ್ ದುಂಬುದೆ ಪರಿಚಯ ಇತ್ತಂಡು ಬಟ್ ಏನು ಊರಲ್ಲ ಮೀಟ್ ಆದಿಚ್ಚಂಡು ಜಸ್ಟ್ ಕಾಂಟ್ಯಾಕ್ಟೆಡ್ ಇತ್ತಿನ ಆತೆ ಟಿಕ್ ಟಾಕ್ ಆಯ್ತು ಫ್ರೆಂಡ್ಶಿಪ್ ಆತಿನ ಆತೆ ಅಂಚ ಆ ರೆಡ್ಡೆ ಮೇಕಪ್ ಅನ್ಪೇರು ನೆಟೆ ಲೋಕಲ್ ವೈಸ್ ಮಾತೆರೆಗ್ಲಿ ಇಷ್ಟ ಅಂಡು ಮೇಕಪ್ ಆರ್ನ ಮಸ್ತ್ ಕೇಂಡೀರು ಮಸ್ತ್ ಜನ ಏರ್ ಮೇಕಪ್ ಅಂದ್ರೆ ಬಟ್ ಎಂಕ್ ದಾದನೊಂಜಿ ಕಾನ್ಫಿಡೆನ್ಸ್ ಬತ್ತಿ ಜಾನಿ ಮಾತ್ರ ಎಂಕ್ ಅದು ಪಂಡ ಏನು ಫಸ್ಟ್ ಟೈಮ್ ಆತು ಪಂಡ ಅಂಚ ಮೇಕ್ ಓವರ್ ಮಲ್ತದು ರೆಡಿ ಆಯ್ನ ಅಂಚದು ಫೀಲ್ ಒಂಥರ ಏರದಾದ ಮನ್ಪೇರ ಅನ್ನ ಅವು ಅಂಚನೆ ಹೆಂಗೆ ಅನಿಸಿಡು ಮಿರರ್ ತೂನಾಗ ಹೆಂಗೆ ಅದನ್ನು ಒಂಜಿ ಮಿಸ್ ಆತಂಡು ಮೇಕಪ್ ಶೋಕ್ ಆತಂಡು ಬಟ್ ಅವು ಹೆಂಗೆ ಸೂಟ್ ಆವಂದಿಚ್ಚಂಡು ಅಂಚ ಮೋಸ್ಟ್ಲಿ ಹೆಂಗೆ ಅವು ಐಬ್ರೋ ಚೂರು ತಿಕ್ಕು ಕೊರ್ದು ಹೆಂಗೆ ಸೂಟ್ ಆಯ್ತದ ಅದನ್ನು ಗೊತ್ತಿಜ್ಜಿ ಹೌದಾದನೋ ಒಂಜಿ ಮೈನಸ್ ಆತನ ಮಾತ್ರ ಬಟ್ ಆ ರೆಡ್ ಮೇಕಪ್ ಅಂತದೇರು ಹೆಂಗೆ ಸೂಟ್ ಆವಂದಿಚ್ಚಂಡು ಅಂಚದು ಯಾ ಲೈಟಿಂಗ್ಸ್ ಅವು ಪೂರ ಎಂಗಲ್ನ ನಿಯರ್ ಪೊಯ್ಯಗುಟ್ಟೆ ಸುರೇಶ್ ಅಣ್ಣ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆರ್ನಲ ಕಾಂಟ್ಯಾಕ್ಟ್ ಡೀಟೇಲ್ಸ್ ಪಾಡ್ವೆ ಇಲ್ಲೇ ಬೋರ್ಡ್ ಅಂಡ ಕಾಂಟ್ಯಾಕ್ಟ್ ಮಾಡ್ಬೋಲೆ ಎಂಗ್ಲ ಎಂಜ ಮಂತಿನ ಪಂಡ ಎಂಗಲ್ನ ಇಲ್ಲದ ಗ್ರೌಂಡ್ ಇತ್ತಂಡು ಇಲ್ಲದ ತಿರ್ತೊಂಜಿ ಜಾಗ ಇತ್ತಂಡು ಅವ ಬೇತಕಲ್ಲ ಅಗ್ಲಡ ಕೇಂದು ಐನ್ ಲೆವೆಲ್ ಮನ್ಪದು ಬೊಕ್ಕ ಲೈಟಿಂಗ್ ಸ್ಟೇಜ್ ಪಾಡ್ದನ ಎಂಗ್ಲ ಓಪನ್ ಸ್ಟೇಜ್ ಸೊ ಆ ಓಪನ್ ಸ್ಟೇಜ್ ಬೋರ್ಡೈನ ಲೈಟಿಂಗ್ಸ್ ಬೊಕ್ಕ ಇಲ್ಲದ ಜಾಲ್ಗ್ ಲೈಟಿಂಗ್ಸ್ ಬೊಕ್ಕ ಅಡಿಗೆ ಮೂಲೆ ಎಂಕಲೆ ಮಲ್ತಿನ ಎನ್ನ ಮಾಮೂಲಿ ಇತ್ತೇರು ಅಡಿಗೆದಾರು ಸೊ ಆರ್ಡ ಪನ್ಪದು ಒಂದು ಜನ ಲೆಪ್ಪುಡದು ಮಲ್ಪೈನ ಪೂರ ಲೈಟಿಂಗ್ಸ್ ಲೈಟ್ ಗಮ್ಮತ್ ಯೂಸ್ ಮಾಡ್ತದ ರೋಡುಗು ಮಾತ ಇಂಚ ಪಾಡ್ಬಾತ ಅಂದು ಓ ಪೂರ ಪಾಡ್ದ ಸೊ ಅಂಚ ಲೈಟ್ ಗಮ್ಮತ್ ಯೂಸ್ ಆತಂಡು ಐತ ಕಾಸ್ಟ್ ಏತ ಆತುಂಡು ಅಂದು ಎಂಕ ಆತ ಐಡಿಯಾ ಇಜ್ಜಿ ಮತ್ತದು ಡೆಕೋರೇಷನ್ ವಾಸ್ ಬ್ಯೂಟಿಫುಲ್ ಅಮೇಝಿಂಗ್ ಡೆಕೋರೇಷನ್ ಆತ ಇಂಚನೆ ಬೋರ್ಡ್ ಏನು ಪ್ಲ್ಯಾನ್ ಇತ್ತು ದುಂಬೆ ಪ್ಲ್ಯಾನ್ ಇತ್ತಂಡು ಏನು 1 ಮಂತ್ ಬಿಫೋರ್ ಇರೋದ ನರೆಗ್ ಪಿಕ್ಚರ್ ಕಡ ಪುಡ್ತಿತ್ತೆ ಅಕ್ಲಿಯೇ ಮಲ್ತಿನ ಒಂದು ಈವೆಂಟ್ದ ಅವಲ ಏನು ಪಾಡ್ವೆ ಸಾಯಿರಾಮ್ ಈವೆಂಟ್ಸ್ ಅವು ಡೆಕೋರೇಷನ್ ಏನು ಎಂಗೇಜ್ಮೆಂಟ್ದೆಲ್ಲ ಆರ್ಡನೆ ಕೊಡ್ದಿತ್ತೆ ದುಲ ಆರ್ಡನೆ ಕೊಡ್ದು ಇಂಚನೆ ಆರ್ಡೊಂದು ಬಂದಿತ್ತೆ ಸೊ ಅಂಚನೆ ಮಲ್ತದೇರು ಸೂಪರ್ ಆತ ಡೆಕೋರೇಷನ್ ಎಂಟ್ರೆನ್ಸ್ ದಲ್ಪಲ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಒಂದು ಬಂದಿತ್ತೆ ಅನ್ನು ಪಾಡ್ರೆ ಒಂಥರ ಏನು ಮನ್ಬೇರು ಗೊತ್ತಿಜ್ಜಿ ಐನು ಬಂದಿತ್ತೆ ಸೊ ಐನು ಮಂತಿದ್ದೀರು ಮಸ್ತ್ ಶೋಕ್ ಆತನ ಡೆಕೋರೇಷನ್ ಬಂದ್ರಿಜ್ಜಿ ಸೊ ಅವುಲ ಕಾಂಟ್ಯಾಕ್ಟ್ ಮನ್ಪುಲೆ ನಿಕ್ಲು ಬೋರ್ಡ್ ಸೊ ನೆಕ್ಸ್ಟ್ ಯಾವುದುಂಡಪ್ಪ ಇದು ನೇಲ್ಸಿದ ವಿಷಯದ ಒಂದು ಇನ್ನು ನೇಲ್ಸ್ ಮಲ್ಪದ್ನ ಈಗ ಯಾರಿಗೊಂದು ಮೆಸೇಜ್ ಪಾಡೋಡು 1 ಮಂತ್ ಬರ್ಪುಂಡು ಬಂದಿತ್ತೇರು ಬಟ್ ಏನು 1 ಮಂತ್ ಆಯ್ತು 1 ವೀಕ್ ಬತ್ತಿನ ಆತೆ ಗೊತ್ತಿಜ್ಜಿ ಅವು ನೀರು ಜಾಸ್ತಿ ತಾಗದು ಪಾತ್ರೆ ಮಾತ ದೆಕ್ಕನಾಗ ಅಂಚ ಪೋದಿಪ್ಪು ಮೇಂಟೈನ್ ಮಂತನ ಬರ್ಬೋದನ್ನ ಬಟ್ ಹಿಂಗೆ 1 ವೀಕ್ ಮಾತ್ರ ಬತ್ತಿನ ಲೈಕ್ ಆತನು ಬಟ್ ಹೆಂಗೆ ಒಂಚೂರು ಒಂದು ದಾದ ಬಂಡ ಯಾನ್ ಎಕ್ಸ್ಟೆನ್ಷನ್ ಅಂದು ಬಂದಿತ್ತಿನ ಯಾನ್ ಎನ್ನಿದಿತ್ತ ಈ ಜಲ್ಲಿಡು ಮಲ್ತದು ಮಲ್ಪೆ ಅಂಚನೆ ಏನಿತ್ತು ಅವೊಂದು ಕನ್ಫ್ಯೂಷನ್ ಉಂಟು ಯಾರಗಳನ್ನ ಗೊತ್ತಿತ್ತಿನ ಕಮೆಂಟ್ ಮಾಡ್ಬೋಲೆ
ಜಲ್ಡ್ ಪಾಡ್ದು ನೇಲ್ಸ್ ನಕ್ಲೆ ಕ್ರಿಯೇಟ್ ಮಲ್ಪೇರು ನೆನಿತ್ತು ಎಂದುದು ಅದು ಪಂಡ ನೇಲ್ಸ್ ಇತ್ತಿನ ನೇಲ್ಸಿನ ಅಂಟದಟ್ಟು ಡಿಸೈನ್ ಮಾಡ್ತೀನಿ ಅದೇ ಹೆಂಗೆ ಗೊತ್ತಿಜ್ಜಿ ಅಂಚನೇನ ದಾದಂದು ಬಟ್ ಒಂದು ಲೇಯರ್ ಮಲ್ತಿನ ಅಂದು ನಾನು ಪಾಡ್ವೆ ಆರ್ನ ಪೇಜ್ ಪಾಡ್ವೆ ನಿಕುಲು ಕಾಂಟ್ಯಾಕ್ಟ್ ಮನ್ಪೊಲಿ ಯಾರೇನು ಓ ಯಾ ಇದು ಮೆಹಂದಿದ ಆಲ್ಮೋಸ್ಟ್ ಕ್ಲಿಯರ್ ಆಂಡ್ ಒಂದು ಎನ್ನಿವೆ ಶಾಮಿಯಾನ ನಮ್ಮ ಊರ್ತಾನೆ ಸಂದೇಶ್ ಶಾಮಿಯಾನ ಯೂಸ್ ಆದಿ ಜಾತ್ ನೆಕ್ಸ್ಟ್ ಅವಳ ಯಾನ್ ಕಾಂಟ್ಯಾಕ್ಟ್ ಪಾಡ್ಬೇನಿಕ್ಲೆ ಬೋರ್ಡನ್ನು ಕಾಂಟ್ಯಾಕ್ಟ್ ಮಾಡ್ಬಿಡೋ ನಿಕ್ಲು ನೆಕ್ಸ್ಟ್ ವೆಡ್ಡಿಂಗ್ ಮೆಹಂದಿದ ಸೀರೀಸ್ ಸೊ ಒಂದು ಈತ್ ಯಾವಂತು ಎನ್ನಿವೆ ವಿಡಿಯೋ ಲೆಂತ್ ಆಪುಂಡು ನೆನ್ನೆ ಎಂಕ್ ನೆಟ್ ಗಮ್ಮತ್ ಆ್ಯಡ್ ಮಲ್ಪರೊಂಡು ಪಿಕ್ಚರ್ ಕಾಂಟ್ಯಾಕ್ಟ್ ನಂಬರ್ ನೆಕ್ಕೆ ಟೈಮ್ ತಗೊಂಡು ಸೊ ಒಂದು ಆವಡ್ ಒಂದು ವಿಡಿಯೋ ಆದ ಬೊಕ್ಕ ಯಾನೆ ನೆಕ್ಸ್ಟ್ ನನ್ನರ ವೆಡ್ಡಿಂಗ್ ಸೀರೀಸ್ ತಲೆ ಮನ್ಪೆ ಅಂಟಿಲ್ ದೆನ್ ಕೀಪ್ ವಾಚಿಂಗ್ ಸೊ ತಿಕ್ಕ ನೆಕ್ಸ್ಟ್ ವಿಡಿಯೋಡು ಬಾಯ್.